ತೂಲಿ ಎಂಚ ಬಸದಿರನ್ ಕೊಂಬಕಾರ ಬುರ್ಪದೆ ಬಸಂದು ಮಾತ್ರ ಬೇರೆ ಬೇರೆ ಜಂಜಿ ಒಂದು ಜಂಜಿ ಎಲೆಕ್ಷನ್ ರಡ್ಡ ಕಾಯಿ ಮೀತು ಮಾಲ್ತು ಮಲ್ಲ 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 ಮೇರ್ ಜಂಜಿ ದಿಕ್ಕನ ಬಲ್ಪುನಿ ಮಾರ ಜಂಜಿ ಬಲ್ತಕ್ಕನೆ ಬಲ್ತೀರು ಮೇರ್ ಮಾತ್ರ ಬಿಡೋದು ಅವು ತೊಟ್ಟೆರೆ ಭಾರಿ ನಸಿಪುಂಜಿ ತೊಟ್ಟೆನ ಯಾಪಲ ಬುಡಟ್ಟಿ ನಾನು ತೋಡು ಬರ್ನಾಗ ಪತಲಿ ತೊಟ್ಟೆ ಪಂಡ್ಲೆಕ್ಕನೆ ತೊಟ್ಟೆ ದಡ್ಡಿಟ್ಟು ಜಂಜಿ ದಿಕ್ಕೊಂದು ಕಾರ್ ಗಂಟು ಮುಟ್ಟ ಕಜಾವನು ಇಂಚ ಕಾರ್ ಬನ್ನ ಸೊಯ್ಕೊಳ್ಬೇಕು ಕಾರ್ ಜಂಜಿಗ್ಲ ಮಂಡೆ ವೆಚ್ಚ ಅಂಚಿಂಚಿ ನಾಲ್ ಲೈಟ್ ತೋಜ ನೋಡು ಒಂಚಿ ಬಲ್ಪ್ ನಂದು ಐಕೆ ಗೊತ್ತಾ ಒಂದಿಚ್ಚಿ ಅಲ್ಲ ಅಗ್ಗಿನ ಒಂಜಿ ಅಗ್ಗಿನ ಮಾತ್ರ ಅಗ್ಗಿನ ಬರೋ ಬಿರಾಗ್ಲಿ ಅಲ್ಲ ಮೇರ್ ಬಿಡ್ಪಿದ್ದೀರಿ ಮಾತ್ರ ಜಂಜಿ ಏತೆ ಆಗ್ಗ್ಯಾರ ಆರು ಬಿಡ್ಪಿದ್ದೀರಿ ನೆಕ್ಕು ಒಂಜೇ ಸಂಸಾರದ ಜಂಜಿಲ್ಲ ಅನ್ನದ ಒಟ್ಟಿಗಿತ್ತ ತೋಳಿ ಮೇಲೆ ಬರ್ತಿದ್ದೆ ಬರ್ತೀನಿ ಜಂಜಿದ ಪೋಡಿಗೆ ನಿಂತೇವೆ ಜಂಜಿಗೆ ಪೋಡಿಗೆ ಅವಡು ಅರೆಂತದ್ದು ಬಲ್ತೀರ ಅಲ್ಲ ಜಂಜಿನಿಗೆ ಹಾಗೆ ವೆಲ್ಕಮ್ ಬ್ಯಾಕ್ ಟು ದಿ ಅಂಗಡಿ ಯೂಟ್ಯೂಬ್ ಚಾನಲ್ ಇನ್ನು ಕೊಡೋರ ಒಬ್ಬರ್ದ ಜಂಜಿ ಹತ್ತಾರ ಒಯ್ದ ಸ್ವಲ್ಪ ಎದುರು ಪೋಂದುಲ್ಲೇರು ಬಸ್ ಇಜ್ಜಿ ಅಕ್ಕಡೆ ಕಾಂಡಾರ ಬತ್ತೋತು ಮೊರಣಿದ ವೀಡಿಯೋ ಎಡ್ಡೆ ಸಪೋರ್ಟ್ ಮಾಡ್ದಾರೆ ಅಂಚೆನೆ ಒಂದು ವೀಡಿಯೋಗೆ ಎಡ್ಡೆ ಸಪೋರ್ಟ್ ಮಾಡ್ಪಲೆ ಅಂಚೆನೆ ಒಂದು ವೀಡಿಯೋ ನಿಗಲ ಇಷ್ಟ ಲೈಕ್ ಮಾಡ್ಪಲೆ ಶೇರ್ ಮಾಡ್ಪಲೆ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಮಾತೆರೆಗ್ಲ ಶೇರ್ ಮಾಡ್ಪಲೆ ಎದುರು 3 ಜನ ಪೋಂದುಲ್ಲೇರು ಒಂಜಿ ಬೋಣಿ ಆತನ ಆಲ್ರೆಡಿ ಕುಡಂಜಿಂಡಿಗೆ ಅಲ್ಲ ಜಂಜಿ ಪತ್ತಿ ಬಿಡರ್ಚಿ ಮೆಲ್ಲ ಪೋಲೆ ಮಾರ ನಾನು ದಾಳ ಒಂಜಿ ಜಂಜಿ ಉಂಡು ಬಲ್ಲೆ ಬರೋ ನೃತ್ಯ ಬಂದಿಲ್ಲಿರು ಮನೆ ಮೇರೊಂದು ಈಡ್ ರೆಡಿ ಮಾಡ್ತಂದಿಲ್ಲಿರು ಹತ್ತಿಯರಿಗೆ ಸಿಗೋಣ ಎಸ್ ರಡ್ಡು ಜಂಜಿ ಅಲ್ಲಿ ಲೈಟ್ ಎಸ್ ಪೋಯ್ಸೆ ಇದ್ರೆ ರಡ್ಡು ಜಂಜಿ ತಿಕ್ಕಂಡು ತೋಡು ನೀರ್ಲ ಜಾಸ್ತಿ ಉಂಡು ಇನ್ನೇನು ಹೊಂಡೆನಾ ಏನು ಇದು ಒಂದು ಜಂಜಿತ್ತು ನೋಡ ಗೊತ್ತಾ ಅವನು ಏನು ಲೈತು ಬರ್ತೀನಿ ಏನು ಮಾರಿ ಇದು ಮಲ್ಲ ಮಾರ ಬಿಜಾಕ್ರೆ ಪೂರ ಗೋರ್ದು ಬಾಡಂದಿಲ್ಲ ಮಾರಿ ಉಬಾದ ಟೈಮ್ ಪೂರ ಇಂಚಿನಿ ಜಂಜಿ ದೂಪು ಬಿಜಾಕ್ರೆ ಪೂರ ಗೋರ್ದು ಬಾಡ್ನಿ ಕಾರ್ದಡಿ ಕಜಾತು ಹೋದಿ ಫುಲ್ಲು ಕಜಾವು ನೆಟ್ಟು ಏನು ಇತ್ತಿನಲ್ಲ ಗೊತ್ತಾವನು ಮಾತ್ರ ಕಾರ್ ಗಂಟು ಮುಟ್ಟ ಕಜಾವನು ಇಂಚ ಕಾರ್ ಬಂದು ಸೊಯ್ಕೊಳ್ಬೇಕು ಕಾರ್ ಬಲ್ತೀರ ಅಲ್ಲ ಜಂಜಿನಿಗೆ ಕಜ ಗೋರೇ ನಾನು ಬಿಡೇನು ನೀರು ಬಂದ ಸ್ವಲ್ಪ ಫಾರ್ ಬತ್ತ ಜಂಜಿ ಬರ್ತಾರೆ ಫಾರ್ ಬತ್ತನಾರ ಜಂಜಿ ಸಿಕ್ಕಿದ್ದು ಜಂಜಿ ಅಂಕ ಸಿಕ್ಕಿದ್ದು ಕತ್ತಿಗೆ ಅಲ್ಲೊಂದು ಜಂಜಿ ಕೂತ ಮನೆ ಬಂದಿಲ್ಲ ಮಾರೆ ಮಲ್ಲ ಜಂಜಿ ಮಾತ್ರ ಅಡೆಗೆ ಬರ್ಚಿದ್ ಬರ್ತೀರಿ ನೆಟ್ಟೆ ಈಸ ಉಬ್ಬದ ಟೈಮ್ ಜಂಜಿಲ್ ಬರೋ ಹೊಂದು ಇವಾಗ ಗುಂಡಿಯೋ ಒಲ್ಪಿ ಮಲ್ಲ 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 ಮೇರ್ ಜಂಜಿ ದಿಕ್ಕನ ಬಲ್ಪುನಿ ಮಾರ ಜಂಜಿ ಬಲ್ತಕ್ಕನೆ ಬಲ್ತೀರು ಅಗ್ಗಿನ ಅಲ್ಲೊಂಜಿ ಕುಡಂಜಿ ಮೊಬೈಲ್ ಸೈಲೆಂಟ್ ಆಗ್ತದೆ
ಸ್ಕೂಡನ್ ಜಂಜಿ ಬರ್ತೀರಿ ಬೇರೆ ಬೇರೆ ಜಂಜಿ ತಿಕ್ಕೊಂಡು ತೋಳಿ ಮೇಲೆ ಬರ್ತಿದ್ದೆ ಬರ್ತೀನಿ ಜಂಜಿದ ಫೋಟಿಗೆ ನಿಂತೇವೆ ಜಂಜಿಗೆ ಫೋಟಿಗೆ ಅವಡಾರೆ ಅಂತಂದು ಕುಡಂಜಿಂಡಿಗೆ ಕುಡಂಜಿ ಬ್ಯಾಕ್ ಟು ಬ್ಯಾಕ್ ಜಂಜಿ ಯಾಕೋ ಒಂದೇ ಸಂಸಾರದ ಜಂಜಿಲ್ಲ ಅನ್ನದ ಒಟ್ಟಿಗಿತ್ತ ಹಲೋ ಜಂಜಿ ಒಂದು ಜಂಜಿ ಎಲೆಕ್ಷನ್ ಕೂರ್చున్నా రెడ్ కాయ మీత్తు మాల్తుంది ಅವಳೆ ಮಿತ್ತಿತ್ತು ಮಾರೆ ಒಳ್ಳೆ ಜೋಲಿ ಮೊಲ ಜಂಜಿ ಎಲೆಕ್ಷನ್ ಅವಿ ಅವಳೆ ಇತ್ತು ಮಾರೆ ಓಡು ಏ ನೀರು ಜಾಸ್ತಿ ಬಂದ ಹಚ್ಚಿ ಮೆಲ್ಲ ಬೈ ಮಾರೆ ಮುರಂಟೆ ಮೀನು ಹತ್ತೀವಿ ಒಂದು ನೀರ್ದ ಪ್ರಾಣಿ ಬಲ್ತಿ ಅಲ್ಲ ಹಗ್ಗಿನ ಒಂಜಿ ಹಗ್ಗಿನ ಮಾತ್ರ ಇಸ ಮಾತ್ರ ಬಿಡ್ತೀರ ಕಲ್ಲು ನೆಟ್ಟೆ ನಾನು ಕುಡ ಹಗ್ಗಿನ ಅಂದಿಸೆ ತಿಕ್ಕಿಜ ಕುಡಾಕಿ ಇರಗ್ಲ ಜಂಜಿಗೆ ಲಾಪು ಜಾಂದಿ ಒಂಜಿ ಜಂಜಿ ರಡ್ಡು ಮೂಸಲ ಹಗ್ಗಿನ ಆಂಡಲ ಬುರ್ತು ಜಿರು ಮೀರು ಚಿಚೂರು ಕೈಕ್ ಚಿಚೂರು ಬಾಯಿ ಬಾಡಿನ ಅತ್ತಿಗೆ ಅಗ್ಗಿಜ್ಜಿಗೆ ಕಲ್ಲು ಸಿಕ್ಕಿನ ಕಲ್ಲು ಸಿಕ್ಕಿ ತೋಡ್ ಬಂದ್ ಮಾಡ್ತೀರ ಒಂದು ನೀರು ತೀರ್ಥ ಮಟ್ಟ ಹೋತ್ ನಾನು ಅಲಮೂರು ಕೂಡ ಜಂಜಿ ಮೇರ್ ಬಿಡ್ಪಿದ್ದೀರಿ ಮಾತ್ರ ಜಂಜಿ ಏತೆ ಆಗ್ಯಾರ ಆರು ಬಿಡ್ಪಿದ್ದೀರಿ ಕಾಯ್ಟಂಜಿ ತೊಟ್ಟೆ ಬರ ಹೊತ್ತಂದಿರು ಮಾತ್ರ ಜೋರು ಬರ್ಸ ಪನ್ಗ್ಯಾರಿ ಮೆಲ್ಲ ಬೋಲಿ ಮಾರ ಒಂಡ ಮಾರ ಮಿತ್ರರೇ ಅಡಿಕೋಪು ನೀರು ಭಯಂಕರ ಇಲ್ಲ ವಾ ಬಲ್ಲೆ ಎತ್ತಿನ ಬಿಟ್ಟಿದ್ದೀರಿ ಬಲ್ತಂದು ಕಾರ್ ಅಡಿ ಬರ್ತದೆ ಪರ್ದು ಬರ್ತಂದು ನೀವು ಎಸ್ ಯಾನೇ ಬರ್ತೈತೆ ಅಗ್ಗೆಡ್ತಿ ಮಾಡೋದಮ್ಮ ತೋಲಿ ಏನು ಉಂಡ ಜಂಜಿ ಹಲೋ ಎಸ್ 3 ಜನ ಎದುರು ಫೋನಿಲ್ಲ ಚೀಲದಲ್ಲಿ ಕೆಲವು ಆತನ ಜಂಜಿ ಬೇರೆ ಬೇರೆ ಜಂಜಿ ತಿಕ್ಕೊಂಡಿಲ್ಲ ಮಾತ್ರ 10 ಪುರ್ಸತ್ತಿಜ್ಜಿ ಅಲ್ಲೊಂದು ಜಂಡಿಗೆ ಕೂಡ
ಪಣನಿತ್ ಲೆಕ್ಕನೆ ಕುಡಂಜಿ ಜಂಜಿ ದಿಕ್ಕನು ಆರು ಮಾತ್ರ ಉಡುಪುಜೇರು ಕುಡಂಜಿ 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 ಪಾತ್ರೆ ನಿತ್ ಲೆಕ್ಕನೆ ಜಂಜಿಲ್ ಅಲ್ಲಲ್ಲಿ ಬಾಲ್ತಂದಿಲ್ಲ ಮಾರ ಓಲ್ ಪತ್ತನ ಅಂದ್ ಗೊತ್ತಾಗಿ ಬರ್ಚಿ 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 ಏಪ ಏ ಮಡಂಜಿನ ಮಡಂಜಿನ ಚೂರು ಉಂಟು ಉಂಟು ಅಲ್ಲ ಮಡಂಜ ಜಂಜಿ ಜಂಜಿ ಮೇರು ಅವು ತೊಟ್ಟೆ ಇರೋ ನಸಿಬಿಟ್ಟು ನಾವು ಜಂಜಿ ಬರ್ತಾನೆ ನಾನು ತೋಡು ಬರ ನಾನು ತೊಟ್ಟೆ ಪಾತಲೆ ಮಾರ ಅಲ್ಲ ಮೂಲೊಂದು ಜಂಜಿ ಬಲ್ತಾನೆ ಒಂದೇ ಯಾನೆ ಬರ್ತದೆ ಅಗುಲಂಚಿ ಬರ್ತದೆ ಎಸ್ ಸಿಕ್ಕನೆ ಹಲೋ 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 ಬೇರೆ ಬೇರೆ ಜಂಜಿ ಬೇರೆ ಬೇರೆ ಜಂಜಿ ಕುಡಂಜಿಂಡಿಗೆ ಅಲ್ಲೇ ಕುಡಂಜಿಂಡಿಗೆ ಇಸಿ ಒಂಜಿ ಬತ್ತೀರು ಮುಲ್ಪ ಮಲ್ಲ ಜಂಜಿಂಡಿಗೆ ಅಲ್ಲೊಂಜಿ ಪೋಂದುಂಡು ಕುಡಂಜಿ ಓಲ್ ಪತ್ತನ ಅಂದ್ ಗೊತ್ತಾ ಒಂದು ಇಜ್ಜಿ ಹಾಂ ಚೀಲ ಹಂಚಿರಿ ತೂಲಿ ಎಂಚ ಬಸದಿರನ್ ಕೊಂಬಕಾರ್ ಬುಡ್ಪದೆ ಬಸಂದು ಮಾತ್ರ ಅಲ್ಲ ಅರೆಗೆ ಅಗ್ಗಿನ ಅಂಜಂಜಿ ತಿಕ್ಕಿಜ್ಜ ಜಂಜಿಗ್ಲ ಮಂಡೆ ವೆಚ್ಚ ನಂಚಿಂಚಿ ನಾಲ್ ಇಡ್ತೋ ನೋಡು ಒಂಚಿ ಬಲ್ಪ್ ನಂದು ಐಕೆ ಗೊತ್ತಾ ಒಂದಿಚ್ಚಿ ವರ ತಿರ್ತು ಬಲ್ಪ್ನು ವರ ಮಿತ್ತು ಬಲ್ಪ್ನು ಅಲ್ಲಿ ದಿಕ್ಕನಲ್ಲ ಪತ್ತಿರು ಒಂಜಿ ಮಿಸ್ ಆನು ಮಾತ್ರ ಕುಡಂಜಿ ಜಂಜಿ ಅಲ್ಲಂಜಿ ಬತ್ತೊಂದಿಲ್ಲ ಓಲು ಜಂಜಿ ಬತ್ತನಂದೆ ಗೊತ್ತಾ ಅಂದಿಜ್ಜಿ ಉಬ್ಬರಡು ಇಂಚನೆ ಸ್ಟಾರ್ಟಿಂಗ್ ಶುರು ಅಷ್ಟು ಜಂಜಿ ದಿಕ್ಕು ಅಲ್ಲ ಕುಡಂಜಿಂಡಿಗೆ ಪಾಡಿ ಪಾಡಿ ಚೀಲ ಪಾಡಿ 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 ಪದ್ನೈದು ಜಾಸ್ತಿ ಮಾರ ಜಂಜಿ ಏತು ತಿಕ್ಕನು ಒಂದು ಪತ್ತರ ಬಸೋತಿಜ್ಜಿ 4 ಜನ ಪತ್ತರ ಒಂದು ಅಂಚೆ ಜಂಜಿ ತಿಕ್ಕೊಂದುಲ್ಲ ಒಂಜಿ ಒಂಡಾಡು ಅಲೆ ಪಂಡಿ ಲೆಕ್ಕನೆ ಕುಡಂಜಿ ಮೇರೆ ಮಾತ್ರ ಬಿಡೋದಿಜ್ಜಿರ ಅವು ತೊಟ್ಟೆರೆ ಭಾರಿ ನಸಿಪುಂಡಿ ತೊಟ್ಟೆನ ಯಾಪಲ ಬುಡಡ್ತಿ ನಾನು ತೋಡು ಬರ್ನಾಗ ಪತ್ತಲಿ ಬರ್ಸ ಬರ್ಪ ನಾನು ತೊಟ್ಟೆ ಬಸೋದಿರು ಆಂಡ ಜಂಜಿ ಸರಕ ದಿಕ್ಕೊಂದಿಲ್ಲ ಅರಿಗಿ ಅಲ್ಲೊಂಜಿ ಕೂಡ ತೊಟ್ಟೆ ಪಂಡ್ ಲೆಕ್ಕನೆ ತೊಟ್ಟೆ ದಡ್ಡಿಟ್ಟು ಜಂಜಿ ದಿಕ್ಕೊಂದು ಉಂಡದ ಮಾರ ತೊಟ್ಟೆ ದಡ್ಡಿ ಬಿಜೆ ಕಡೆ ಕೊಲ್ತೆ ನಾವು ಮಲ್ಲೊಂದಿಗೆ ಅಗ್ಗಿನ ಬರೋ ಇರು ಬಿರಾಗ್ಲಿ ಅಗ್ಗಿನ ಬರೋ ಇರು ಬಾಯಿ ಆಗಿ ಬದಲು ಕಲ್ದಲ್ಪ ಅವತ್ತ ಒಂದಿ ಮಲ್ಲೋಯ್ ಕೊಂಬಕರ್ ಒಂಜಿ ಪನಿ ಒಂಜಿ ಕಟ್ಟಂಡ ಅಪ್ಪನಿಗೆ ಪತ್ಲೆ ಒಂದಿನ ಬಾರಿ ಪೊರ್ತ ಇತ್ತು
ಬೇರೆ ಆ ಪೋರ್ತು ಮೇರೆಗೆ ಜಂಜಿ ಆಗಿದ್ದು ನಾರಾಯ್ತು ಒಂಜಿ ಕೊಂಬಕಾರೆ ಪೊಲ್ತು ಬರ್ದಿರು ಆಯ್ತು ಕೊಂಬಕಾರೆ ತಿಕ್ಕೊಂದಿಜ್ಜಿ ಮಾತ್ರ ಸರಿ ಕೆಲವು ಮಿತ್ತು ಬತ್ತ ಒಂತೆ ಜಂಜಿ ಕಮ್ಮಿ ಆಡ ಮೂರು ಜಪ್ಪನ ಒಂದು ತಿಕ್ಕು ಸ್ವಲ್ಪ ಹತ್ತೊಂದು ಇಲ್ಲಿರು ಏನು ಅಗ್ಗಿ ನೀನು ಉಡಿದಕ್ಕಿರಿ ಒಯ್ತು ದಕ್ಕದಿರಿ ಮಾತ್ರ ಜಂಜಿ ಮಂಡೆ ವೆಚ್ಚ ಮಾತ್ರ ಓಲ್ ಬೂರಿ ಅನ್ ಗುಂಡಿಗೆ ಬೋಂಡ ಕಡೆ ವೇಸ್ಟ್ ಅದ ತೋಡೂರ ಪುರ್ಸತ್ರು ಬೊಂಡ ಬರ ಪರ್ದಿತ್ತೀರಿ ತೋಡು ಬರ ಮರ ಪೂರ ತೋಡು ಮರ ಪೂರ ಉಂಡು ಆಂಡಲ ಬುಡ್ಪು ಜೇರು ಮಗು ಜಂಜಿ ಬತ್ತ ಫೋನ್ಲೇರು ಎಂಚ ಪೋಪೇರು ಏನೋ ಪಿರಬಾರ್ದು ಬೇರು ಪೈ ಆಂಡಿಗೆ ವರ ಮಿತ್ತು ಮುಟ್ಟ ಬತ್ತ ಫುಲ್ಲು ತೋಡು ಫುಲ್ಲು ಮಿತ್ತು ವರ ಆಪುಜಿ ಬಲ್ಲೆ ಪೂರ ಉಂಡು ಅಂತೆರ ದಿವಸ ಪಿರ ಪಿದ್ದಾಡ್ದೇರು ಕೆಲವು ಜಂಜಿ ಸಿಕ್ಕಿದೆ ನಾವು ಚೀಲ ತೂಲಿ ಒಂದು ಕೆಲವು ಜಂಜಿ ಸಿಕ್ಕಿದ್ರು ನಾನು ಜಂಜಿ ಸಿಕ್ಕಿದ್ರೆ ನಾನು ಡೈರೆಕ್ಟ್ ಇಲ್ಲ ಓದ್ತೋ ಜಾ ನಿಗಲೆ ಎಸಿತ್ತು ಇಲ್ಲ ಹೊತ್ತು ತೋಲಿ ಜಂಜಿ ಸಿಕ್ಕಿದ ಬಕೆಟ್ ಬಾರ್ದು ಅಂದಿನಿ ಸರ್ ಬಕೆಟ್ ಬಾರ್ದು ಎಟ್ಟಂಜಿ ಬಾರ್ದಿತ್ತು ಲೆಕ್ಕ ಮಾಡ್ತಂದಿಲ್ಲ ಏತು ಜಂಜಿ ಸಿಕ್ಕಿದೆ ವರದರ್ಲಿ ಬಕ್ಕ ಲೆಕ್ಕ ಅನ್ಸುತ್ತೆ ಪೂರ ಎಷ್ಟು ಬಡ ಬಡ ಊರು ಗಿಂಜಿ ಒಂದು ಬಕೆಟ್ ಗಿಂಜಿ ಆಗ್ತದೆ ಕೊಂಬಕಾರು ಪೂರ ನೆಕ್ಕ ನೆಕ್ಕ ಕಾಣ್ತದೆ ಇವಲ್ಲಿ ಅರ್ಧ ಬಕೆಟ್ ಫುಲ್ ಆಗ್ತದೆ ಬೀಜಕ್ಕೆ ಕಜ ಬೀಜ ಪೂರ ಗೋರ್ಬಾರ್ದು ಒಂದು ವಿಡಿಯೋ ರೀತಿ ನಾನು ನೆಕ್ಸ್ಟ್ ವಿಡಿಯೋ ಟಿಕ್ಕಿಗ ಅಂಟಿಲ್ ಟೇಕ್ ಕೇರ್ ಬೈ ಬೈ ಸಿಯಾ.